ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಿಗಲೆಗ್ ಪೂಂಬೆದ ಬಜೆ ಎಂಚ ಮಲ್ಪುಂಡು ಬಂದು ತೋಜಾವೆ. ಪೂಂಬೆದ ಬಜೆ ಮಸ್ತ್ ಟೇಸ್ಟ್ ಆಪುಂಡು ಮಾತ್ರ ಖಾಲಿ ಪೂಂಬೆ ಪಾಡ್ದು ಮಲ್ಪರೆ ಬಲ್ಲಿ ಐಕ್ಯಾನ್ ಬೇತೆಲ ಪೂರ ವಸ್ತಿಗೆ ತೊಂದೆ ಈತ ಮಲ್ಲ ಪೂಂಬೆಗೆ ತೊಂದೆ ಐಕ್ಯಾನ್ ಏನೇನ ಪೂರ ಬೇತೆ ಸಾಮಾನ್ಗೆ ತೊಂದೆ ಅಂತ ಪನ್ಪೆ. ಪೂಂಬೆ ನಿಂಚ ಮೂರ್ದು ಒಂತೆ ಕಣ್ಣೀರ್ ಗೆತ್ತದು ನೀರಿಡು ಪಾಡ್ದಿದ್ದು ಕಣ್ಣೀರ್ ಗೆತ್ತದು ಸಣ್ಣ ಮೂರ್ದಿಗೆ ತೊಂದಿನ ಒಂದು ಕಣ್ಣೀರ್ ಗೆಪ್ಪೊಡು ಇಜ್ಜಿನ ಕೈಪೆ ಆಪುಂಡವು ನೀರುಳ್ಳಿ ಒಂಜಿ ಉಂದುಲ ಉದ್ದ ಮೂರ್ದಿನ ಈತ ಕೊತ್ತಂಬರಿ ಸೊಪ್ಪು ಬೋಡು ಮೊಕ್ಕ ಕಾಯಿ ಮುಂಚಿ ಖಾರ ಖಾರ ಮಲ್ಪೊಡು ಕಡ್ಲೆ ಹಿಟ್ಟು ಗಾಜರ್ ಉಪ್ಪು ರುಚಿಗೆ ಬೋಡಂತ ಖಾರಗು ಮುಂಚಿದ ಪುಡಿ ಅದ್ರಕ್ ಲಸುಂದ ಪೇಸ್ಟ್ ಒಂಜಿ ಚಮಚದ ಅದಿಗೆ ತಂದ ಅದ್ರಕ್ ಲಸುನ್ ಪೇಸ್ಟ್ ಆಮ್ಚೂರ್ ಪೌಡರ್ ಧನಿಯಾ ಬೊಕ ಮಂಜೋಲ್ದ ಪುಡಿ. ಫಸ್ಟ್ಗೆ ಒಂದು ಮೂರ್ದಿತಿನೇನು ನೀರು ಅರ್ತದ್ಗೆ ತೊಂದೆ ನೆಕ್ ಚೂರ್ಲ ನೀರು ಪಾಡ್ರೆ ಹೆಜ್ಜಿ ಐಕ್ಯಾನ್ ನೀರುಳ್ಳಿ ಪಾಡ್ವೆ ನೀರ್ದ ಪಸೆ ಚೂರ್ಲ ಪಾಡೋಡ್ಚಿ ನೆಕ್ ಕಾಯಿ ಮುಂಚಿ ಪಾಡಿಯೆ ಇತ್ತೆ ಒಂದು ಒಂಜಿ ಗಾಜರ್ ಮಲ್ಲ ಒಂಜಿ ಗಾಜರ್ನ ಪಾಡ್ದೇನು ಗ್ರೇಟ್ ಮಲ್ ಪಾಡ್ದಿನಿ ಮತ್ತೆ ಉಪ್ಪು ರುಚಿಗೆ ಬೋಡ ಏನದು ಮತ್ತೆ ಮಂಜೋಲ್ದ ಪುಡಿ ಪಾಡಿಯೆ ಆಮ್ಚೂರ್ ಪೌಡರ್ ಒಂದು ಪಾಡೋಡು ಆಪುಂಡು ಈಜನ ಲಿಂಬೆದ ರಸ ಪಾಡಿ ಆಡಲ ಮಲ್ಲೇಜಿ ಚೂರು ಪುಳಿತ ನೀರು ಬೋಡು ನೆಕ್ ಅದನ್ನೇ ಟೇಸ್ಟ್ ಆಪಿನಿ ಮತ್ತೆ ಖಾರಗು ಮುಂಚಿದ ಪುಡಿಲ ಪಾಡಿಯೆ ಬೊಕ್ಕ ಅದ್ರಕ್ ಲಸುಂದ ಪೇಸ್ಟ್ ಕಾಯಿ ಮುಂಚಿಲ ಅನ್ ಪಾಡ್ದೆ ಮಾತ್ರ ಒಂದು ಖಾರ ಖಾರ ಅಂಡನೆ ಟೇಸ್ಟ್ ಆಪಿನಿ ಇತ್ತೆ ಚಳಿಲ ಶುರುವಾತನು ಚಳಿಕ್ಕಿಂಚ ಟೇಸ್ಟ್ ಲಾಯ್ಕ್ ಆಪುಂಡು ಕೊತ್ತಂಬರಿ ನಿಂಚ ಕೈಟ್ ಪೊಡಿ ಮಲ್ತು ಪಾಡೋಡು ಇತ್ತೆ ಕೊತ್ತಂಬರಿ ಸೊಪ್ಪುಲ ಪಾಡುವೆ ಅನ್ನಕ್ಕೆ ಕೊತ್ತಂಬರಿ ತೊಪ್ಪುಲ ಜಾಸ್ತಿ ಗೆತ್ತು ನೋಡು ಖಾಲಿ ಪೂಂಬೆ ಮಲ್ತಂಡ ಆತ ರುಚಿ ಆಪುಜೋ ಅಂತೆ ಕನ್ನತ್ತೆ ಜಾಸ್ತಿ ಇಪ್ಪುಂಡು ಆತ ರುಚಿ ಬರ್ಪುಜ ನೆಕ್ ಒಂದು ಪೂರ ಪಾಡ್ದು ಮಿಕ್ಸ್ ಮಲ್ತಡ ಮಸ್ತ್ ರುಚಿ ಆಪುಂಡು ಸರಿ ಇಂಚ ಮಿಕ್ಸ್ ಮಲ್ತ ನೋಡು ದೇಪಣ್ಣ ನೆಕ್ ನಮ್ಮ ನೀರ್ ಪಾಡು ನೆತ್ತ ನೀರ್ ಪೂರ ಬುಡೋಡು ಮತ್ತೆ ನೀರ್ ಪೂರ ಬುಡ್ತುಂಡು ಮಿಕ್ಸ್ ಮಲ್ತಿಗೆ ತೊಂದೆ ನೀರ್ ನೀರ್ದಲ್ಲ ಆಪುಜಿಂದು ಪಸೆ ಪಸೆ ಇಪ್ಪುಂಡು ಆ ಪಸೆಗ್ ಕಡ್ಲೆ ಹಿಟ್ಟು ಪಂಡ ಸೈ ಪಕೋಡ ಮಲ್ಪನ ನೆಕ್ಕದಲ್ಲ ನೀರ್ ಪಾಡು ಪಕೋಡ ಮಲ್ಪಡು ಬಂದಿಜ್ಜಿ ಮಸ್ತ್ ಟೇಸ್ಟ್ ಆಪಿನ ರೆಸಿಪಿ ಒಂದು ಸರಿ ಮಿಕ್ಸ್ ಮಲ್ತಿಗೆತ್ತು ನೋಡಿ ನೀನು ಪೂರ ಇಂಚ ಮಿಕ್ಸ್ ಮಲ್ತಿಗೆ ತಂದೇನು ನೀನು ಪೂರ ಮತ್ತೆ ಎಣ್ಣೆ ಬೆಚ್ಚದೀತೆ ಎಣ್ಣೆ ಸರಿ ಬೆಚ್ಚ ಅವಡು ಎಣ್ಣೆ ಬೆಚ್ಚನಕ್ಕೆ ಇಂಚ ಪಕೋಡ ಒಂದಿಂಚೆ ಬುಂಡ ಸೈ ಇನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ಜೋಕ್ಲೆಗ್ ಸ್ಕೂಲ್ ಇಡ್ ಬತ್ತೀನಿ ಆಫೀಸ್ ಇಡ್ ಬತ್ತೀನಿ ಅದ ಸ್ನಾಕ್ಸ್ ಮಸ್ತ್ ಲಾಯ್ಕ್ ಹಾಕೊಂಡು ತಿನ್ರೆ ಇತ್ತೆ ಮಾತ್ರ ಸ್ಕೂಲ್ ಇಜ್ಜಿ ಅಂಡ್ ಇಪ್ಪನಾಗ ಲಾಯ್ಕ್ ಹಾಕೊಂಡು ಬರ್ಸಪುರ ಬನ್ನಾಗ ಮಲ್ತು ತಿನ್ರೆ ಮಸ್ತ್ ಟೇಸ್ಟ್ ಆಪುಂಡು ಒಂದು ಪುಂಬೆಡ್ ಮಲ್ದಿನ ಬಂದು ಗೊತ್ತೇ ಆಪುಜಿ ಮಸ್ತ್ ಟೇಸ್ಟ್ ಆಪುಂಡು ಒಂದ್ ಸೈಡ್ ಕಾಯ್ದಿನೇ ನಾನು ಒಂದ್ ಸೈಡ್ ಉಲ್ಟಾ ಮಲ್ತ್ ಪಾಡುವೆ ನಮ್ಮ ಹೆಚ್ಚಾದ ಕೈಲ್ ಕಡ್ತೀನಿ ಇಡ್ಬೇಕ ಪುಂಬೆನ್ ಪೂರ ದಕ್ಕುವ ಹೆಚ್ಚದ ಆಲ ಮಲ್ಪುಜ ಇಟ್ಟು ಇಂಚ ಪೂರ ರೆಸಿಪಿ ಮಲ್ಪೊಡು ಮಸ್ತ್ ಟೇಸ್ಟ್ ಆಪುಂಡದಾಗ ತಿನ್ರ ರುಚಿ ಇಪ್ಪುಣುಂದು ನೆಕ್ ಬೇತೆ ವೆಜಿಟೇಬಲ್ ಪಾಡ್ದು ಮಲ್ಪರ ಆಪುಂಡು ಒಂದು ಫ್ರೈ ಆತಂಡು ಗ್ಯಾಸ್ ಅನ್ ಮೀಡಿಯಂ ದೀದು ಫ್ರೈ ಮಲ್ತಿಗೆ ತಂದಿನಿ ಮಸ್ತ್ ಸ್ಲೋ ದಿ ಓಡ್ಚಿ ಅದ ಎಣ್ಣೆ ಹೋಯ್ತು ನೋಡೊಂದು ಒಂಜಿ ಸರ್ತೆ ಮಲ್ತಿಗೆ ತಂದೆ ತೆಂಚನೆ ಎಣ್ಣೆ ನೂರ ಮಲ್ಪೆ ಒಂಜಿ 2 ನಿಮಿಷ ಎಣ್ಣೆಡು ಫ್ರೈ ಆರೆಪ್ಪುನು ನೆಕ್ ಕಡ್ಲೆ ಹಿಟ್ಟು ಮಾತ್ರ ಪಾಡ್ತೀನಿ ನಾವು ಬೇತಿ ಹಿಟ್ಟು ಪಾಡ್ತೀವಿ ಬೊಕ್ಕ ನೀರುಳ್ಳಿ ಬೊಕ್ಕ ಒಂದು ಬೇಗ ಫ್ರೈ ಆಪುನು ಎಣ್ಣೆ ಮಾತ್ರ ಫಾಸ್ಟ್ ಇಪ್ಪೋಡು ಫಸ್ಟ್ ಪಾಡ್ನಾಗ ಬೊಕ್ಕ ಮೀಡಿಯಂ ತೀಂಡ ಸೈ ಒಂಜಿ ಸೈಡ್ ಸರಿ ಕಾಯಿ ಬೊಕ್ಕ ಒಂದುಲ್ಲ ಕಾಯಿ ಒಂದು ಬೈದುಂಡು ನೀರುಳ್ಳಿ ಪೂರ ಪಾಡ್ದಿನ ಹೆಸರು ಅದು ರುಚಿ ಜಾಸ್ತಿ ಆಪಿನೊಂದು
ಐಕೆ ಪನ್ಯನ್ ಖಾಲಿ ಪೂಂಬೆದ ಮಲ್ಪೊಡ್ಚಿ ಆತ ರುಚಿ ಆಪುಜವು ನೆಕ್ಕಿಂಚ ಮಿಕ್ಸ್ ಮಲ್ಪೊಡು ಈಗ ಪೂಂಬೆಲೆ ಎಡ್ಡೆನೆ ಜೀವೋಗು ನಮ್ಮ ಇಂಚ ಪೂರ ಪಾಡ್ದು ರೆಸಿಪಿ ಮಲ್ತಾಡ ಜೀವೋಗ್ಲ ಎಡ್ಡೆ ಬಾಯಿಗ್ಲ ರುಚಿ ಆಪುಂಡು ನನ್ನ ಒರಿದಿನ ಕಾಯ್ದ್ಗೆ ತನ್ವೇನೆ ಮತ್ತೆ ಪಕೋಡ ರೆಡಿ ಆತುಂಡು ಒಂದು ಸೆಜ್ವಾನ್ ಚಟ್ನಿ ತೊಟ್ಟು ಮಸ್ತ್ ಟೇಸ್ಟ್ ಆಪುಂಡು ಸೆಜ್ವಾನ್ ಚಟ್ನಿಲ ಖಾರ ಇಪ್ಪುಂಡು ಐ ತೊಟ್ಟು ತಿನ್ನೋಡು ಮಸ್ತ್ ಟೇಸ್ಟ್ ಆಪುಂಡು ನಕುಲ್ಲ ಇಂಚವರ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.